ಹಲೋ ಗಾಯ್ಸ್, ಮಾತೆರೆಗ್ಲ ಈ ನಮ್ಮ ದಿಯಾ ವ್ಲಾಗ್ಸ್ ಆ್ಯಂಡ್ ರೆಸಿಪೀಸ್ ಯೂಟ್ಯೂಬ್ ಚಾನಲ್ ಹಿಡ್ದು ಸ್ವಾಗತ ಪಣಂದುಲ್ಲೆ. ಏಪಲ ಕನ್ನಡ ವ್ಲಾಗ್ ಮಂತದ್ದು ಇನಿದಾನೆ ತುಳು ಮಂತೊಂದುಲ್ಲ ನೆನಪುವರೆ ಒಂಜಿ ಅಪ್ಡೇಟ್ ಕೊರಿಯರ್ ಎತ್ತನು ಅಂಚ ಇನಿ ಒಂಜಿ ಎಲ್ಲಿ ಒಂದು ವ್ಲಾಗ್ ಮನ್ಪುಗ ಅಂತ ಪಿದಾಡ್ತೆ ದಾದ ವಿಷಯ ಪಂಡ ಈತ್ನೆಟ ಕನ್ನಡ ವ್ಲಾಗ್ ಮಂತೊಂತೆ ಇನಿರ್ದು ಬುಕ್ಕ ತುಳುಟು ಮನ್ಪುಗನ ಅಂದುಲ್ಲೆ ಅಂಚ ನಿಕ್ಲ ಒಪಿನಿಯನ್ ಪನೋಡೆ ಇತ್ತು ದಾದ ಅಂದು ತುಳು ವ್ಲಾಗ್ ಮನ್ಪುನ ಓಕೆ ಅಂದಾಂಡ ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪುಲಿ. ಡೈಲಿ ವ್ಲಾಗ್ಸ್ ನನ್ನ ಏಪಲ ತುಳುಟ್ಟೆ ಬರ್ಪುಂಡು 10 ಜನ ಇತ್ತು ನಲ್ಪ ಇತ್ತೆ ಒಂಜಿ 220 ಜನ ಜಾಸ್ತಿ ಜನ ಉಳ್ಳಾರು. ಅವು ಮಸ್ತ್ ಖುಷಿತ ವಿಷಯ ಎಂಕ್ ತೂಪುನಕ್ಲೆಗ ಅವು ದಾನೆ ಒಂದು 200 ಜನ ಆತ ಅಂದ ಎಂಕ್ ಅವು ಮಸ್ತ್ ಖುಷಿತ ವಿಷಯ. ಇಂಚನೆ ಮಾತೆರ್ಲ ಸಪೋರ್ಟ್ ಮಂತ ಒಂದಿಪ್ಪಳೆ ಚಾನಲ್ಗೆ ಅಪ್ಪಾಗ ಎಂಕಲ ಒಂತೆ ವೀಡಿಯೋಸ್ ಮನ್ಪಿಯರೆ ಪೂರ ಇಂಟ್ರೆಸ್ಟ್ ಬರ್ಪುಂಡು ನಮ್ಮಲ್ಲ ವೀಡಿಯೋ ತೂಪೇರು ಮನ್ಪುನ ಒಂಜಿ ಮನಸ್ಸುಗಳು ಒಂಜಿ ಖುಷಿ ಇಟ್ಕೊಂಡು ಈತ ದಿನದ ವ್ಲಾಗಡ್ ಫೇಸ್ ಮಾತ ತೋಜ ಒಂದಿಜ್ಜ ನಂಚ ಮಸ್ತ್ ಕಮೆಂಟ್ಸ್ ಬರೋಂತುಂಡು. ಏರ್ಲ ಯೂಟ್ಯೂಬ್ಡ್ ಕಮೆಂಟ್ ಬಂತೊಂದಿಜ್ಜಾನೆ, ಇನ್ಸ್ಟಾಡ್ ಕಮೆಂಟ್ ಬಂತೊಂದಿತ್ತೇರು ಮಸ್ತ್ ಜನ ದಾನೆ ಫೇಸ್ ತೂಪ ಬುಜಾರು ಬಂದು ನನ್ನದ ವ್ಲಾಗಡ್ ಫೇಸ್ ತೂಪಬೆ ಸಪೋರ್ಟ್ ಉಟ್ಪಾಡ ನಿಕ್ಕಲ್ನ ಮಸ್ತ್ ಜನ ಇನ್ಸ್ಟಾಡ್ ಮೆಸೇಜ್ ಮಂತದ್ದು ಪೂರ ಪನ್ಪೇರು ದಾದ ವ್ಲಾಗಡ್ ತಪ್ಪುಂಡು ಏನು ದಾದ ಸರಿ ಮಂತ ನೋಡು ಪಂಡು ಅಂಚ ಎಂಕ್ಲಿಗೆ ಒಂಜಿ ಪಂಡ ಎಂಕ್ಲಿಗೆ ಗೊತ್ತಾಪುಂಡು ನಮ್ಮ ವ್ಲಾಗಡ್ ದಾದ ತಪ್ಪ ಉಂಡು ಉಂಟು. ಈ ನಮ್ಮ ದಿಯಾ ವ್ಲಾಗ್ಸ್ ಆ್ಯಂಡ್ ರೆಸಿಪೀಸ್ ಚಾನಲನ್ನು ಸಪೋರ್ಟ್ ಮಂತದ್ದು ಸಬ್ಸ್ಕ್ರೈಬ್ ಮಂತನಕ್ಲಿಗೆ ಮಸ್ತ್ ಥ್ಯಾಂಕ್ಸ್ ಪಣೊಂದುಲ್ಲೆ. ಇಂಚನೆ ನಿಕ್ಲಿ ಸಪೋರ್ಟ್ ಮಂತೊಂದಿಪ್ಪುಲೆ ನಿಕ್ಲ ಸಪೋರ್ಟ್ ನನ್ನಲ್ಲ ಬೋರ್ಡ್ ಎಂಕ್ ನನ್ನ ಚಾನಲ್ ಕಂಟಿನ್ಯೂ ಮನ್ಪುನಂಚಿನ ತುಳು ವ್ಲಾಗ್ಸ್ನ ಇಂಚನೆ ಸಪೋರ್ಟ್ ಮನ್ಪುಲೆ ನೆರ್ದು ಹೆಚ್ಚಲ ಸಪೋರ್ಟ್ ಮಂತೊಂದಿಪ್ಪೋಡು ಎಂಕ್ ನಿಕ್ಲ ಸಪೋರ್ಟ್ ಏಪಲ ಬೋಡು ಅಂಚಾಂಡ ಇನಿತ ವ್ಲಾಗ್ ನಮ್ಮ ಸ್ಟಾರ್ಟ್ ಮನ್ಪು ಒಂಜಿ ಎಲ್ಲಿಯ ವ್ಲಾಗ್ ಮಂತೊಂದುಲ್ಲೆ ಆತೆ ಇನಿ ಸ್ಟಾರ್ಟಿಂಗ್ ಆತೆ ಎಂಚ ಪಾತೆರ ಅಂತ ನರ್ವಸ್ ಹಾಕೊಂಡು ಎಂಚ ಪಾತೆರಡು ಒಂದು ಆತ ಸರಿಯಾ ಒಂದು ಇಜ್ಜಿ ನೆಕ್ಸ್ಟ್ ನನ್ನ ವ್ಲಾಗಡ್ ಸರಿಯಾ ಒಂದು ಎಣ್ಣಿದೆ ಇನ್ನು ಬಲ್ಪ ಲಕ್ಕಡಂಗನೆ ಐನಾರೆ ಅದಿತ್ತಂಡು ಲಕ್ಕದು ಅಂತೆ ಎಡಿಟಿಂಗ್ ಇತ್ತಂಡು ವೀಡಿಯೋಸ್ದ ಬೊಕ್ಕ ತಮ್ನೈಲ್ ಪೂರ ಬನ್ಪೇರೆ ಇತ್ತಂಡು ಅವು ಪೂರ ಮಂತದ್ದು ತಿಂಡಿ ರೆಡಿ ಮನ್ಪುಗ ಅಂತ ಬತ್ತೆ ತಿಂಡಿಗೆ ನೀ ಪುಂಡಿ ಮನ್ಪುಗ ಅಂದು ಕೋಡೆನೆ ಅರಿಪಾಡ್ದಿತ್ತೆ ಪುಂಡಿಗೆಂದು ಕೋಡೆದ ಸಾರಲೊಂಡು ಕೋರಿದ ಅಂಚ ಪುಂಡಿ ಮನ್ಪುಗ ಅಂದು ಅರಿ ಕಡೆಯಿನ ಒಂತೆ ನೀರಾದಿತ್ತಂಡು ಅಂಚೆ ಚೂರು ಮಾಜವನದುಲ್ಲೇನು ಬುಕ್ಕ ಪುಂಡಿ ಬಂತೊನ್ಗ ಅಂದು ಕನ್ನಡ ಪಾತೆರ್ನೇನು ತೂದು ತೂದು ಇತ್ತೆ ಸಡನ್ ಆದಿ ಅನ್ನ ತುಳುಟು ಪಾತೆರ್ನಾಗ ಒಂತೆ ಚೇಂಜಸ್ ಉಂದ ಉನಿಕ್ಲೇಗ್ ಬಂದ ಮಾಜ ದಾಂಡ್ ಇತ್ತೆ ಐನು ಪುಂಡಿ ಬಂತದಿ ಒಂದುಲ್ಲೆ ಎಲೆಲ್ಯ ಪುಂಡಿ ಬಂತದಿ ಒಂದುಲ್ಲೆ ಎಂಕಲ್ಲ ಬಾಲೆಗ್ ಈ ಪುಂಡಿನ ಎಲೆಲ್ಯ ಮಂತದಿಯಿಂದ ಬಾರಿ ಖುಷಿ. ಬಾಬಾ ಪುಂಡಿ ಬಂದು ಆಯ್ನೆ ಕೈಟ್ ತಿನ್ಪೆ ಅಂಚಾದಿ ಅನ್ನ ಎಲೆಲ್ಯನೆ ಮನ್ಪುಣೆ ಆಯ್ಗೆ ಇಷ್ಟ ಬಂದು ಇತ್ತೆ ಮೋನೆ ಪುರ ದೆಕ್ಕ ದಾಂಡ್ ಎಂಕಲ್ನ ತಿಂಡಿ ತಿನ್ನೊಂದುಲ್ಲ ಬಾಲೆಲೆ ಬೇಗನೆ ಲಕ್ಕದಿತ್ತೆ ಅಂಚೆ ಒಟ್ಟಿಗೆ ಚಾ ಬರೋಂದುಲ್ಲ ಎಂಕಲ ಚಾ ಪೂರ ಪರ್ದಾಣ ಒಂಜಿ ಎನ್ಮ ಕಾಲು ಎನ್ಮರೆ ಪೂರ ಹಾಪುಂಡು ಐದು ಬುಕ್ಕಂಡು ಉಪ್ಪು ಅರಿಪಾಡ್ದು ಬುಕ್ಕ ಶಾಲೆಗೆ ಪೋಯರಂಡತ್ತೆ ಅಂಚ ಫಸ್ಟಿಗೆ ಅರಿಪಾಡ್ದು ಪೋಂಡ ಬೇಯ್ಪುಣು ನಂಡದು ಒಂದು ಚಿಕನ್ಲ ಇತ್ತುಂಡು ಫ್ರಿಡ್ಜ್ ಅಂಚ ಐಂಗ್ಲ ದೆತ್ತಿದು ಪೋಂದುಲ್ಲೆ ಬೊಕ್ಕ ಬತ್ತದು ಕಜಿಪ್ ಮಣ್ಣು ಪೊಲಿಯತ್ತ ಬಂದು ಬಾಲೆ ಲಕ್ಕದು ಒಂಜಿ 2 ಸಲ ಪಣಿ ಎರಂಡು ಈ ಶಾಲೆಗೆ ಪೋಪುಜಿ ಉಂಡು ಬೊಕ್ಕಾಯ್ತು ಸುದ್ದಿ ಇಪ್ಪುಜಿ ಬೊಕ್ಕ ಪಿದಾಡ್ದು ಖುಷಿ ಇಟ್ಟೆ ಪಿದಾಡೊಂದು ಪೋಪೆ ಗೊಬ್ಬ ಒಂದು ಶಾಲೆಗೆ ಪಿದಾಡ್ಪಾದಲೆ ತೊಂದು ಪೋಪುನ ಅಂದದಲ್ಲ ಬಂಗ ಇಜ್ಜಿ ಖುಷಿ ಇಟ್ಟೆ ಪೋಪೆ ಆಯ್ ಅಂಗನವಾಡಿಗೆ ಪೋಯರೆ ಶುರುವಂತ 4-5 ತಿಂಗಳ ಅವನು ಬತ್ತಂಡು ಪೋಯರೆ ಶುರುವಂತನ ಫಸ್ಟ್ ದಾನಿ ಒಂಜಿ 2 ದಿನ ಚೂರು ಬುಳ್ತದೆ ಅಲ್ಪ ಆತೆ ಐದು ಬುಕ್ಕದಾಲ ಸುದ್ದಿ ಇಜ್ಜಾಂಡು ಇಲ್ಲಲ್ಲಿರ್ದು ಅಂಗನವಾಡಿಗೆ ಎಂಕ್ಲೆಗ್ ಒಂಜಿ 5 ನಿಮಿಷ ಇಪ್ಪುಣೆ ಎಂಕ್ಲ ಮೆಲಾನೆ ಪಾತೆರ ಒಂದು ಬರ್ಪುಣೆ ಇರ್ದಾದು ಒಂಜಿ 10 ನಿಮಿಷ ಬೋಡ ಹಾಪುಂಡು.
ಐಕೆ ಜೀಲೆ ರಟ್ಟೆನೆ ರಟ್ಟೆನ್ ಜೀಲೆ ಐಕೆ ಜೀಲೆ ರಟ್ಟೆ ಮಿತ್ತು ಮುಚ್ಚಿಲೇಡಿ ಬುಡ್ದು ಬಣ್ಣ ಗೊಬ್ಬುನ ಪೂರ ಕೈಟ್ ಕೊರ್ದು ಬರ್ಪುಡೆ ಬುಕ್ಕ ಬರ್ಪೆ ಬಂದು ಅಂಚೆ ಗೊಬ್ಬು ಒಂದು ಕುಲ್ಲು ಬೇಗೆ ಅಂಚೆ ಶಾಲೆ ಹಿಡ್ದು ಬತ್ತದು ಇತ್ತೆ ಕುಂಟು ಮಾತು ಅರ್ದಿಯರ ಇತ್ತಂಡು ಐನು ಪೂರ ಬೇಗ ಬೇಗ ಅರ್ದದು ಪಾಡೊಂದುಲ್ಲೆ ಇನಿ ದೊಂಬುಳ ಇತ್ತಂಡು ಚಿಕನ್ ದೆತ್ತದು ಇದು ಪೋದಿತ್ತೈತೆ ಅಂಚ ಐನು ಸುಕ್ಕ ಮನ್ಪುಗ ಅಂದದು ಮಸಾಲೆ ರೆಡಿ ಮಂತು ಒಂದುಲ್ಲೆ ಇನಿ ಕಜಿಪ್ಪು ಬಣಲೆಡೆ ಮಂತೊಂದುಲ್ಲೆ ಒಂತೆ ಆಯ್ತ ಚಿಕನ್ ಇಪ್ಪುನೆ ಬಂದು ಎಣ್ಣೆ ಕೊತ್ತಿನಾಗ ಐಕ್ ಈರುಳ್ಳಿ ಪೂರ ಪಾಡ್ದು ಫ್ರೈ ಮಂತನೋಡು ಒಕ್ಕ ಚಿಕನ್ ಪಾಡ್ದು ಒಂದು 20 ನಿಮಿಷ ಬೇಯ್ಪದು ಮಸಾಲೆ ಪಾಂಡ ಅಂಡು ಚಿಕನ್ ಬೇಯ್ಂಡು ಇತ್ತೈಕಿ ರೆಡಿ ಮಂತಿನಂಚಿನ ಮಸಾಲೆನ ಪಾಡೊಂದುಲ್ಲೆ ಅಂಚನೆ ಚೂರು ಪುಳಿನ ನೀರು ಮಂತದ ಐತ ರಸನ್ಲ ಪಾಡು ನೋಡು ಉಪ್ಪು ಬೋಡಿತನ ಉಪ್ಪು ಪಾಡೊಲ್ಲೆ ರುಚಿ ತೂದು ಅಂಜನೆ ಚಿಕನ್ ಮಸಾಲ ಚೂರು ಪಾಡ್ಲೆ ಅವಾಗ ಟೇಸ್ಟ್ ಜಾಸ್ತಿ ಬರ್ಪುಂಡು ಮಸಾಲೆದ ಪಜಿ ಸ್ಮೆಲ್ ಪೋಯಿಂದೇನೆ ಐಕ ನಮ್ಮ ಹೋತುದಿನಂಚಿನ ತಾರಾಯಿನ್ಲ ಪಾಡು ನೋಡು ಒಂಜಿ 1/4 ಕಪ್ ದಾತ ತಾರಾಯಿದ ತೊಂದೆ ಚಿಕನ್ ಒಂತೆ ಪುನತ ಬಂದು ತಾರಾಯಿ ಪಾಡ್ದು ಎಡ್ಡೆ ಫ್ರೈ ಮಂತನ ಸುಕ್ಕ ರೆಡಿ ಆಪುಂಡು ಲಾಸ್ಟ್ಗೆ ಐಕೊಂತೆ ಇತ್ತನ ಕೊತ್ತಂಬರಿ ಸೊಪ್ಪು ಪಾಂಡ ಅಡೆಗೆ ರೆಡಿ ಇನಿ ಕುಂಟು ಮಾತ ಮಧ್ಯಾಹ್ನನೇ ಉಣ್ಗುದುಂಡು ಅಂಚಲ ದೊಂಬು ಇತ್ತುಂಡು ಇತ್ತೆ ಗಂಟೆ ಒಂಜಿ ಕಾಲ ಒಂದು ಬತ್ತುಂಡು ಅಂಚೆ ಒಣಸು ಬಂತು ಒಂದುಲ್ಲ ಸುಕ್ಕಳ ಬುಕ್ಕ ಬೇಳೆ ಸಾರು ಮಂತ ಇತ್ತೆ ಅಂಚ ಇಟ್ಟು ಯಾನ್ ಹಸ್ಬೆಂಡ್ಲ ಒಣಸು ಬಂತು ಒಂದುಲ್ಲ ಮಧ್ಯಾಹ್ನ ಒಂತೆ ಕೋರಿನ ಸುಕ್ಕ ಮಂತ ಇತ್ತೆ ಅಂಚೆ ಒಂತೆ ದೀಜಿತ್ತೆ ಕಬಾಬ್ ಮಲ್ಪುಗ ಅಂದು ಒಂತೆ ಪೀಸ್ ಇಪ್ಪುಡು ಒಂಜಿ 10-15 ಪೀಸ್ ಉಂಡು ಬಾಳೆಗಳ ಕಬಾಬ್ ಪಂಡ ಇಷ್ಟ ಅಂಚ ಎಣ್ಣೆ ಕಬಾಬ್ ಮಲ್ಪುಗ ಅಂದುಲ್ಲೆ ಇತ್ತನೆಕ್ ಮ್ಯಾರಿನೇಟ್ ಪಂಚೆರೆ ಪೇಸ್ಟ್ ಮಸಾಲೆನ ರೆಡಿ ಮಾಡ್ಕೊಬಣಮ 2 ಚಮಚ ಕಾರ್ನ್ ಫ್ಲೋರ್ ಪೌಡರ್ ಕೊಂಚ 3 ಚಮಚ ಕಬಾಬ್ ಪೌಡರ್ ಅರ್ಧ ಲಿಂಬೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಬೊಕ್ಕ ಒಂಜಿ ಕೆತ್ತಿ ಮಾತ ಪಾರ್ದು ಮಿಕ್ಸ್ ಮಂತಂಡಾಂಡು ಉಪ್ಪು ತೂದು ಪಾಡ ನೋಡು ದಯಪಂಡ ಕಬಾಬ್ ಪೌಡರ್ ಇಡ್ಲ ಉಪ್ಪು ಇಪ್ಪುಂಡು ಯಾನಂಚ ಒಂತೆ ಪಾಡಿಯೇ ಬೊಕ್ಕೈಕೆ ಚಿಕನ್ ಪಾಡ್ದು ಸೋಕು ಮಿಕ್ಸ್ ಮಂತದು ಮ್ಯಾರಿನೇಟ್ ಆಯ್ರೆ ದಿಯರ್ಂಡು ಎನ್ನ ದೊಡ್ಡಮ್ಮನ ಮಗೆ ಬೈದೆ ಅಣ್ಣೆ ಅಕ್ಲೆ ಎಲ್ಲ ಎಂಗ್ಲ ಕೈತಲೆ ಇಲ್ಲದ ಬೇಲೆ ಬುಡ್ದು ಬೈಯಾಗ ಬಾಲೆಡ ಗೊಬ್ಬೆರೆ ಬಂದು ಬರ್ಪೆ ಅಂಚ ಅಕ್ಲೆ 2 ಜನಕ್ಕೆ ಗಲಾಟೆ ಆವೊಂದುಂಡು ಅಣ್ಣೆ ಎಂದು ಪನ್ಪೆದಾನೆ ರೆಸ್ಪೆಕ್ಟ್ ಕೊರ್ದು ಪಾತೇರು ಜೀನ ನೆನೆಪೋರ್ಚಿ ಅವು ಎಲ್ಲಿ ಪುನಗಡ್ದೆ ಅಣ್ಣೆ MBA ಪಂಡದ ಅಭ್ಯಾಸ ಆತಂಡು ಇತ್ತೆ ಸಡನ್ ಆದ ರೆಸ್ಪೆಕ್ಟ್ ಕೊರ್ದು ಪಾತೇರೆ ಅವು ಆ ಒಂದು ಇಜ್ಜಿ ರೆಸ್ಪೆಕ್ಟ್ ಏಪಲ ಮನಸ್ಸು ಡಿಪ್ಪುಂಡೆ ಈ ಅನ್ನಡ ಮಾತ್ರ ಅಂಚ ಉಕ್ಕ ಮಾತ್ರೆಗಳ ರೆಸ್ಪೆಕ್ಟ್ ಕೊರ್ದೆ ಪಾತೇರುನೆ ಕೋಡೆದ 2 ಪುಂಬೆ ಸೇಮಿಗೆ ಒರಿದಿತ್ತಂಡು ಚಾಗ ಮಂತನ ಅಂಚ ಐನು ಫ್ರಿಜ್ ಹಿಡ್ದಿದ್ದಿತ್ತೆ ಇತ್ತೆ ಬೈಯಾಗ ಚಾಗ ನಂಡದು ಐನು ಒಗ್ಗರಣೆ ಪಾಡೋ ಒಂದುಲ್ಲೆ ಅಣ್ಣೆಲ್ಲ ಉಲ್ಲೇದ ಆಪುಣ್ಣು ಪಂಡು ಫಸ್ಟ್ ನೀರುಳ್ಳಿ ಕರಿಬೇವು ಬೆಳ್ಳುಳ್ಳಿ ಪೂರ ಪಾಡ್ದು ಫ್ರೈ ಮಂತೊಲ್ಲೆ ಬೊಕ್ಕೈಕ್ ಈ ಸೇಮಿಗೆನು ಪಾಡ್ದು ಮಿಕ್ಸ್ ಬಂದ್ಕೊಡು ಬೊಕ್ಕೈಕ್ ತಾರಾಯಿನ ಪಿರಿಯದ ಪಾಡಿ ಅನ್ನ ಅಂಡು ಬೊಕ್ಕೊಂತ ಸಕ್ಕರೆ ಪಾಡು ಸೇಮಿಗೆ ಒಗ್ಗರಣೆ ರೆಡಿ ಆಂಡು ಸಕ್ಕರೆ ಪಾಡು ನೆಡ್ದು ಚೀಪೆ ಆದ ಟೇಸ್ಟ್ ಎಡ್ಡೆ ಬರ್ಪುಂಡು ಎಂಕ್ಲ ಬೈಯದ ಚಾಪರ ಒಂದುಲ್ಲ
ಚಾಪರ್ದು ಬೇಗ ಮೀದು ಬರಡು ಬೊಕ್ಕ ಜಿಯೋ ಸಿನಿಮಾಡು ಸೂ ಫ್ರಮ್ ಸೋ ಫಿಲ್ಮ್ ಉಂಡತೆ ಅಂಚಾಯಿನ ತೂವೋಡು ಬಂದು ಫಿಲ್ಮ್ ತೂಯ ಮಸ್ತ್ ಲಾಯ್ಕಿತ್ತುಂಡು ತೆಳಿತದು ಸಾಕಾಪುಂಡು ನಿಕ್ಲ ತೂದಿಜ್ಜಾರಂಡ ತೂಲೆವರ ಇತ್ತೆ ರಾತ್ರಿದ ಮನಸ್ಸಿಗೆ ಬಂದು ಕಬಾಬು ಇತ್ತಂಡತೆ ಇನ್ನು ಕಾಯಿ ಪೇರೆ ಅಂದು ಬತ್ತೆ ಬೇಗ ಕಬಾಬು ಕಾಯ್ತದು ಬೊಕ್ಕ ಮನಸ್ಸು ಬಂದ್ಪುಣೆ ನಮ್ಮ ಕಬಾಬು ಕಾಯ್ಪುನಾಗ ಐಕ್ ಕರಿಬೇವುಲ್ಲ ಪಾಡು ನೋಡು ಫ್ರೈ ಆಯರೆ ಅಪಗೈತ ಕಬಾಬುದ ಟೇಸ್ಟ್ ಒಂದು ಜಾಸ್ತಿ ಆಯ್ಪುಂಡು ಎನ್ನ ಮಾತ ಕಬಾಬುಲ ಮಂತದ ಆಂಡು ನನ್ನ ಮನಸ್ಸು ಬಂದ್ಪುಣೆ ಇನ್ನಿತ್ತ ಸ್ಪೆಷಲ್ ಬೇಳೆ ಸಾರು ಬೊಕ್ಕ ಸುಕ್ಕ ಉಂಡು ಮಧ್ಯಾಹ್ನದಂತೆ ಅಂಚನೆ ಕಬಾಬು ಎಂಕ್ಲತ್ತೆ ಮನಸ್ಸು ಮಲ್ತೊಂದುಲ್ಲ ಬಾಲೆ ಏಪಲ ಕೈಟು ಮನಸ್ಸು ಮನ್ಪು ಎಂದಿಗ್ಲೇನೆ ಪೋರ್ಚಿ ಆಯಗ ಮನಸ್ಸಾಯಿನನಿ ಮಾತ್ರ ಆಯನೆ ಮನಸ್ಸು ಅನ್ಪುಣೆ ಜಿನೇಪಲ ಯಾನೆ ಬಾಯಿಗೆ ಓರ್ಪುಣೆ ಇನ್ನಿತ್ತ ವ್ಲಾಗ್ ಈತೆ ಈ ಒಜ್ಜಿ ಎಲ್ಲಿಯ ವ್ಲಾಗ್ ನಿಕ್ಲೆಗೆ ಇಷ್ಟ ಆದಿತ್ತನ ಪ್ಲೀಸ್ ಒಂದು ಲೈಕ್ ಕೊರ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪದೆ ತಗೊಂಡಿತ್ತನ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ತದೆ ಸಪೋರ್ಟ್ ಮನ್ಪ್ಲೆ ಫ್ಯಾಮಿಲಿ ಫ್ರೆಂಡ್ಸ್ಗೆ ಶೇರ್ ಮನ್ಪ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.